Hi guys, welcome back to my YouTube channel. ಸೊ ಒಂದು ವರಮಹಾಲಕ್ಷ್ಮಿ ಪೂಜೆದಲ್ಲ ಬೊಕ್ಕ ಕಾಂಪಿಟೇಷನ್ದೆಲ್ಲ ವೀಡಿಯೋ ನೆಟ್ಟೆ ಪಾಡ್ತೇನೆ. ವರಮಹಾಲಕ್ಷ್ಮಿ ಪೂಜೆ ಪಂಡ ಆಯ್ತು ಜಾಸ್ತಿ ವ್ಲಾಗ್ ಮಾಡ್ತಾರೆ ಪೂಜೆ ಪಂಡ ವರ್ಷ ಏನು ಏತು ಇನ್ವಾಲ್ವ್ ಆದ ಬೆಲೆ ಮಲ್ಪನೆ ಈ ವರ್ಷ ಅಂಚೆ ಮಲ್ಪರೆ ಇದ್ದೆ ಪಂಡ ಬಾಲಿ ಇರ್ತೈತ ಅಂಚದು ಅಂಚ ಇನ್ವಿಟೇಷನ್ ಕೊರೆಲ್ಲ ಜಾಸ್ತಿ ಆಗ್ಬೋದಿಲ್ಲ ಅಂಚದು ಲಾಸ್ಟ್ ಡೇ ಆ್ಯಂಡೆಲ್ಲ ಆ ಬೆಲೆಗೆ ಸೇರಿ ಬಂದ ಆನೆಕ್ ಬಾಳೆಲ್ಲ ತೊಗೊಬೋದಿತ್ತು. ಸೊ ಅಂಚ ಆಯ್ನ ತುಪ್ಪನಿ ಹೆಂಚಿ ಬೇಲೆಲ್ಲ ಅನ್ಪುನಿ ಬೇಲೆ ಅಂತ ಸರಿ ಮಲ್ಪರೆ ಹೆಂಚಿ ಆಯ್ನೇ ಬೇರೆ ಬಲಿಪುನಾಂಡು ಅಂಚ ಅದ್ರ ಬಗ್ಗೆ ಜಾಸ್ತಿ ವ್ಲಾಗ್ ಮಾಡ್ತಾರೆ ಹೋಗ್ಬೇಕು ವ್ಲಾಗೋಸ್ಕರ ವೀಡಿಯೋಗೋಸ್ಕರ ಬೇಲೆ ಮಲ್ಪನ ಪಂಡ ವೈಕಾದ ಜಾಸ್ತಿ ಮಲ್ಪರೆ ಪೂಜೆ ಕ್ಲಿಪ್ಪಿಂಗ್ಸ್. ಸೊ ನೆಕ್ಸ್ಟ್ ನೆತ್ತ ಕಂಟಿನ್ಯೂಷನ್ ನಾನು ಕಾಂಪಿಟೇಷನ್ ಕೃಷ್ಣ ಜನ್ಮಾಷ್ಟಮಿ ಕಾಂಪಿಟೇಷನ್ದ ವೀಡಿಯೋ ಪಾಡುತ್ತದೆ. ಇನ್ನು ಮಗನ ಫಸ್ಟ್ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ದಯ ಪಂಡ ಹಾಗೆ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪಾಡ್ದೀನಿ. ಎಕ್ಸ್ಪೆಕ್ಟೇಷನ್ ಪಂಡ ಫಸ್ಟ್ ಮಲ್ಪೋಡು ಬಂದ ಪಾಡಿಲ್ಲ ಅಂತ ನಿಜವಾದ ಚಿನ್ನಿಗಿಂದು ಪಾಡ್ರೆ ಕೊಡ್ತೀನಿ ಗೋನಕ್ಕನೆ ಇಲ್ಲಿ ಬಾಲ್ಯ ಪಾಡ್ತೀನಿ ಬಿಕಾಸ್ ಹರೆಗೆ ಇಲ್ಲಿ ಬಾಲ್ಯದಿಂದ ಪಾಡೋಡಿದ್ದು ಬಟ್ ಅಲ್ಲಿ ಚೊರಪಟ್ಟು ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಮೇಕಪ್ ಮಾಡ್ತಾರೆ ಬಿಡ್ತಾರೆ. ಸೊ ಐದು ಎಲ್ಲ ಪೋಪ್ನ ಇಟ್ಟಿತ್ತಪ್ಪ ಅಂದರೆ ಕಾಂಪಿಟೇಷನ್ ಕ್ಲಿಯರ್ ಪೋದು ಬಂದಿದ್ದೆ. ಸೊ ಅನ್ಸದ ಅದು ರೆಂಟೆಡ್ ಕಾಸ್ಟ್ಯೂಮ್ಸ್ ಇಲ್ಲಡೆ ಬತ್ತು ಮತ್ತು ಸೊ ನೆಕ್ಸ್ಟ್ ಬಾಲೆ ಪಾಡಿದ್ದು ಅನ್ಸದ ಆಗಿಲ್ಲ ನನಗೆ ಬಣ್ಣ ಆಪರ್ಚುನಿಟಿ ತಿಕ್ಕಿಲ್ಲ ಆಯ್ನ ದೊಡ್ಡ ಮಾಡ್ತಾದ್ದು. ಸೊ ಅಂಚಾಂಡು ಅವನಿಗೆ ಮೆಡಲ್ಲ ಸರ್ಟಿಫಿಕೇಟ್ಲ ಬೊಕ್ಕ ಪಾಲಾಯನ. ಸೊ ಈ ವ್ಲಾಗನ್ನು ಕಂಟಿನ್ಯೂ ತಗೊಂಡು ಬೊಗ್ಗುದಿಲ್ಲ ಎಲ್ಲ ಮೀದಾಡ್ಲೆ ಎಲ್ಲ ಬೊಗ್ಗು ಮೀಪಾದು ಆಗ ಬಡ ಕಲ್ತಿಟ್ಟು ಪಾರು ಅನೇ ಮತ್ತಾನೆ ಜೋರು ಬಡ ಆಗ್ತದೆ ಅಂತ ಅದು ಬಿಸ್ಕೆಟ್ ತಿನ್ನಲು ನಂಜಿ ಕೊಡ್ತಾಯಿತ್ತು ಬಕೆಟ್ ಬಡವು ಕೊರೋದು ಫಸ್ಟ್ ಮೀಪಾದು ಬಕ್ಕ ಬಡವು ಕರೋದು. ಓಕೆ ಡನ್ ಬಗ್ಗ ನೀರು ಬಡೋದು ಫುಲ್ ರೆಡಿ ಮಾಡ್ತು ಅವ್ರು ಬೇಲೊಂದು ಅಂಚ ಬೆಲ್ಲನೆ ತುಂಬ ಓಡಾಡಿದ್ದು ದೊಡ್ಡ ಮಲ್ಪ ಚೋಡು ಬೊಗ್ಗು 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 ಎಂಕ್ ಪದ್ಯದ ಕಾಡದ ಹಾಕೋದು ಪಲಾರ ಎತ್ತ ಇದು ಮಾಡ್ಕೊಂಡು ಬಚ್ಚಿ ಹೆಂಗೆ ಬಚ್ಚಿ ಹೆಂಗೆ ಬಿಸ್ಕೆಟ್ ಗುಡಿ ಸೊ ಪೂರ ಒತ್ತಾರೆ ಮಲ್ತದ್ದು ಇದು ತಾರೆ ಮಲ್ತದ್ದು ಇವಳು ಬೊಕ್ಕ ಕಿತ್ತು ಬೇರೆಪ್ಪ ವ್ಲಾಗ್ ಮಲ್ಪೆಟ್ಟ ಆನೆಲ್ಲ ಬೇಲೆ ಬೇಲೆ ತೆಂಗು ವ್ಲಾಗ್ ಮಾಡ್ತಾರೆ ಅವ ದಿಚ್ಚಿ ಒಬ್ಬ ಕಾಡೆ ಹೋದು ವ್ಲಾಗ್ ಮಾಡ್ತಾರೆ. లావణ్య అక్క వ్లాగ్ వినీత కెట్ట బలిపోయారు అందు ಸೊ ಯಾನು ಬೇಲೆ ಮಲ್ತೊಂದಿತ್ತಿನ ಟೈಮ್ ಇಡು ವ್ಲಾಗ್ ಮಲ್ಪರೆ ಪೋತೆಜ್ಜಿ ನೆಟ್ಟೆ ತೋಡು ಯಾನು ಆಯನ ಪಿರವು ಬಲ್ತಿನೇ ಜಾಸ್ತಿ ಆತುಂಡು. ಲಾಸ್ಟ್ ಒಂಜಿ ಪ್ರಸಾದ ಪೂರ ಚೀಲಾಗ ಪಾಡ್ರೆತ್ತನು ಅಂಚ ಅವೇನು ಒಂಜಿ ಕ್ಲಿಪ್ಪಿಂಗ್ಸ್ ದೆತ್ತ. ಸುಖಾದ ದುಮ್ಮದ ಜನ್ಮಡು ಮಲ್ತನ ಜೇತನ ಪಾಪತ್ತೋಳು ಎತ್ತಂಡ ಅವು ನಂಗೆ ಕಷ್ಟೊಳಾದ ಪರಿಣಾಮ ಆಪುಡು ನಂಜಾದ ರಂಜಿತ್ತಿನ ಪಾಪತ್ತೋಳು ನಾಶ ಆಪುಡು ಪಾಪ ನಾಶ ಅಂಡದಾದ
ಇನಿ ಅನುನ ಭಾಷಣ ನಿನ್ನ ಭಾಷಣ ಉಂಡತ್ತ ಮೂಲ ಕೌಂಟರ್ ಪತಿವ್ರತ ಸ್ತ್ರೀ ಚಾರುಮತಿ ಮುತ್ತೈಸಿ ಬಂಡ ಒಂಜಿ ಮುತ್ತೈದ ಬಂಜವನ ಲಕ್ಷಣ ಮುಂಡೋಡು ಕುಂಕುಮ ತರೆಟ್ಟು ಪುರ್ಪ ನಮ್ಮ ದಾಳ ಪಾತಿರ್ನಲ್ಲ ಕೇನಂದ ಪಾಪ ಮೂಲ ಭಾಷಣ ಒಂದಲ್ಲಿ ರಿಲೀಫ್ ಹೋಗಿನಿ ಅವಾಗ ಐತಾತ ಮಲ್ಲ ದರಿದ್ರ ಏಪಲ ಬಿಕ್ಕಡ ಬಾಡಿರ ಬಲ್ಲಿ ಕಟೊಂದು ಉಪ್ಪುಡು ಮುತ್ತೈಸ ಪಂಜೋವನ ಐಕೆ ಬೊಕ್ಕಲ ಕೈಕೆ ಕಾಜಿ ಇಂದು ಕೊಂಡೋನ ಲಕ್ಷಣ ಹಿಡಿದು ಬೊಕ್ಕ ಮುತ್ತೈಸ ಪಂಜೋಲೆಗಾನಗ ಕೆಕ್ಕಿರಡೆ ಕರಿವಣಿ ಕಾಲಿಗೆ ಕಾರುಂಗಿಲ ಇದು ಮಾತ ಹೇಡ ಜಾದೆ ಮುಖ್ಯವಾದ ಒಂಜಿ ಸೀರತು ತುಂಡ ಅವಯ ಪೊರ್ಲು ಒಂದು ಬಂದಿದೆ ಶಾಸ್ತ್ರ ಪ್ರಕಾರವಾದ ಅಂಡ ಅವ್ವಾಂಡ್ಲ ಕಡೆ ಪಕ್ಷ ಬೇತೆ ಓಲಾಂಡ್ಲ ಪೋನಗ ಬೇತೆ ಡ್ರೆಸ್ ಬಾಂಡಲ ತೊಂದರೆ ಕಡೆ ಪಕ್ಷ ದೇವರನ ಜಾಗಗೆ ಬಣ್ಣ ಕಾಂಡಲ ದೇವರನ ಪೂಜೆಗೆ ಬಣ್ಣ ಕಾಂಡಲ ನಮ್ಮ ಸೀರೆ ವೇದ ಶಾಸ್ತ್ರ ಅನೇಕ ಪಾದ ಅನ್ನುವುದ ಅವೇನು ಅಧ್ಯಯನ ಮಲ್ಪೋಡು ಅತ್ತನ್ನಾಂಡ ಐದ ಬಗ್ಗೆ ತೆರೆಯೋ ನೋಡುವ ಒಂದು ಐದು ಬೊಕ್ಕ ಪಾದ ಸೇವನಂ ಈದ್ ಮಾತ ಮಲ್ತಾಯಿ ಬೊಕ್ಕ ಐದು ಬೊಕ್ಕ ಅರ್ಚನಂ ಅರ್ಚನ ಪಂಡ ದೇವರ ಅರ್ಚನೆ ಮಲ್ಕೊಣು ಸ್ತೋತ್ರ ಮಲ್ಕೊಣು ಅರ್ಚನಂ ವಂದನಂ ಐದು ಬೊಕ್ಕ ವಂದನೆ ಪಂಡ ನಾನು ನಮಸ್ಕಾರಾದಿಗೆ ಮಲ್ಕೊಣು ದೇಹ ದಂಡಿಸಾದ ಪೂಜೆ ಮಲ್ಕೊಡು ನಾನು ನಮಸ್ಕಾರ ಬರ್ಪಿನಿ ಸುತ್ತ ಬರ್ಕೊಣು ಈ ರೀತಿಯಾದ ಪೂಜೆಯನ್ನು ಮಲ್ಕೊಡು ಒಂದು ಐದು ಬೊಕ್ಕ ವಂದನಂ ದಾಸ್ಯಂ ಈದ್ ಮಲ್ತಾನಗ ನಮ ದೇವೇರನ ದಾಸಿಯರು ಬೃಂದಾವನ ಕಾರದೀನಗ ಎಂಕ ಎನ್ನ ವೃದ್ಧಾಪ್ಯ ಬಹುದು ಎಂಕ ಯೌವನ ಪ್ರಾಪ್ತಿ ಆಂಡ ಎನ್ನ ಪೊಪ್ಪ ಅಮ್ಮಗ ನನಲ ಆ ಯೌವನ ಪ್ರಾಪ್ತಿ ಆಗ್ತದೆ ವೃದ್ಧಾಪ್ಯನೆ ಬೈದಿದ್ದು ನೆಕ್ಕದ ಅದಾಳ ಪರಿಹಾರ ಮಾರ್ಗ ಕಣ್ಲೆ ಎಂದು ಪನ್ನಗ ಆ ನಾರದೇರು ಅಕ್ಲೇನ ಮೂರ್ತಿ ಹರಿದ್ವಾರದಲ್ಲಿ ಸೊ ಏರೆ ಪೂರ ವರಮಹಾಲಕ್ಷ್ಮಿ ಪೂಜೆ ಬರ್ರೆ ಐಜಿ ನಿಕ್ ಮಾತ ವ್ಲಾಗ್ ಅಂತೂ ದಾಲ್ಪರ್ದೆ ದೇವರೆ ಕೈ ಮುಗಿಲೆ ಸೊ ಬೊಕ್ಕ ಕಂಟಿನ್ಯೂ ಮಲ್ಪರ ಐಜ ಬೊಕ್ಕ ಬಾಲೆ ಪೂರ ಬಡ ಹೋಗು ಬೊಕ್ಕ ನಿದ್ರೆ ಪೂರ ಬುಲ್ತೊಂದು ಇತ್ತೆ ಬೊಕ್ಕ ಸೀರಿಯಲ್ ತುತ್ತುದು ಇತ್ತೆ ಮಸ್ತ್ ಕಿರಿಕಿರಿ ಅಂತುಂಡು ಮೊಬೈಲ್ ಬತ್ತುಂಡ ಸೀರಿಯಲ್ ಬತ್ತುಂಡು ಅಂತ ಆತುಂಡು ಅಂಚಾದ ವ್ಲಾಗ್ ಜಾಸ್ತಿ ಮಲ್ದಿಜ್ಜಿ ಒಂದು ನೆತ್ತ ನೆಕ್ಸ್ಟ್ ಕಂಟಿನ್ಯೂ ಕೃಷ್ಣ ಜನ್ಮಾಷ್ಟಮಿಗ್ ಕಾಂಪಿಟೇಷನ್ ವ್ಲಾಗ್ ಸೊ ನೆತ್ತ ಕಂಟಿನ್ಯೂ ಇತ್ತು ಒಂದು ಪೋಲಿ ಉಂದು ಮಾತ ಬಾಲ್ಯದ ಕೂಜಲ್ ದೆಪ್ಪುನೆರ್ ತುಂಬುದ ಕ್ಲಿಪ್ಪಿಂಗ್ಸ್ ಸೊ ದಾದ ನಾವು ಒಂಜಿ ಅರ್ಜೆಂಟಿಡ್ ಪಾಡ್ಯೆ ಒಂಜಿ ಪೆಂಡಿಂಗ್ ಆಂಡ್ ಒಂದೆ ನಿತ್ತೆ ಪಾಡೊಂದುಲ್ಲೆ ದೆನ್ ಲತ್ತುಲೆ ಸಪೋರ್ಟ್ ಮಲ್ಪಲಿ.
परित्राणाय साधूनां विनाशाय च दुष्कृतां धर्मसंस्थापनार्थाय। ಟೋಕನ್ ನಂಬರ್ 16 ಅಭಿನಂದನೆಗಳು. वसुदेवं सुतं देवं कंसचारूरमर्दनं देवकी परमानन्दं कृष्णं वन्दे जगद्गुरु.
ಜಗದೋದ್ಧಾರನಾ ಆಡಿಸಿದಳೆ ಶೋಧೆ ಜಗದೋದ್ಧಾರನಾ ಆಡಿಸಿದಳೆ